Hi, welcome to Beeval channel. ನಮ ಇನಿ ಒಂಜಿ ಸ್ಪೆಷಲ್ ಆತೊಂಜಿ ಈಸಿ ಫಿಶ್ ಕರಿ ಮಲ್ಪುಗ. ಮುರಾನಿ ತೂದಿಪ್ಪರ್ ಫಿಶ್ ಫ್ರೈ ಮಲ್ದಿತ್ತೆ. ಅವೆಟ್ಟೆ ಒಂಜೇನು ಬುಡುತು ಬಾಕಿದ ಮೂಜೇನು ಕಜಿಪು ಮಲ್ತದೆ. ತೂವಂದಿನಗಲು ಡಿಸ್ಕ್ರಿಪ್ಷನ್ ತೂಲೆ ಅಲ್ಪ ಲಿಂಕ್ ಪಾಡ್ದಿಪ್ಪೆ. ಅಪಗಂಡ ಮೀನು ಕಜಿಪು ಸ್ಟಾರ್ಟ್ ಮಲ್ಪುಗ ಬಲೈ, let's go. ತುಲೆ ಮೂಜಿ ಮೀನು ದೆತೊಂತೆ ಅವಿಕ್ ಸುರುಗೊಂಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಒಂತೆ ಉಪ್ಪು ಅವಿನ ಪೂರ ಪಾಡ್ದು ಮೊರೆತು ದೀರೊಡು. ತುಲೆ ಚೂರು ಉಪ್ಪುಲ ಪಾಡೊಂಡೆ ಅವಂಡ ದಾಲ ಆಪುಜಿ ಅವು ಬೊಕ್ಕ ಉಪ್ಪುಲ ಒಯ್ಪಿಯರ್ಲ ಈಸಿ ಆಪುಂಡು ಬೊಕ್ಕ ಪೊಡಸುಲ ಪೋಪುಂಡು ಮಂಜಲ್ದ ಪೊಡಿ ಪಾಡ್ನೆಗ್ ಅಂಚ. ಇತ್ತೆ ನಾನ ದಾದ ಮಲ್ಪುಂಡ వంట ಚೂರು ಪುಲಿ ಪುಂಟುಗ ಪುಲಿ ಒಂಜಿ ಪುಂಟ್ರ ಮಾತ್ರೆಗ್ಲ ಗೊತ್ತುಂಡದ ಅಂಚನೆ ದೆತೊನ್ನ ಪುಲಿ ಪುಂಟ್ರ ಸುರು ಮಲ್ತದೆ. ಅವು ಪುಂಟು ನಾನ ಒಂಜಿ ತಾರಾಯಿ ಉಂಡು, ತಾರಾಯಿನ್ ನರ್ಚುದು ಅವೆನ್ಲ ಒಂಚೂರು ಪೆರೆ ತೀರೋಡು. ಬೊಕ್ಕ ಉಂದು ಫ್ರೈ ಚೂರು ಮುಂಚಿ ಕುಂಟೆ ಮುಂಚಿ ದೆತೊಂತೆ ಒಂಜಿ ಏಲೆನ್ ಮೊಂಡು ಅವೆನ್ ಫ್ರೈ ಮಲ್ತುದು ಬೊಕ್ಕ ಕೊತ್ತಂಬರಿ ಕೊತ್ತಂಬರಿನ್ ಫ್ರೈ ಮಲ್ತೊಂದುಲ್ಲೆ ಒಂತೆ ಪಾಡ್ತನತೆ. ಬೊಕ್ಕ ಚೂರು ಜೀರಿಗೆ, ರುಚಿಗೆ ತಕ್ಕಷ್ಟು ಚೂರು ಜೀರಿಗೆ ದಿಂಜ ಪಾಡ್ತುಜಿ. ಬೊಕ್ಕ ಉಂದೆನ್ ಪೂರ ತೂಲೆ ಮುಂಚಿ ತಾರಾಯಿ ತಾರಾಯಿಲ್ ಒಂತೆ ಬೇರೆ ತೀರುತ್ತೆ. ಬೊಕ್ಕ ನಾನ ಇತ್ತೆ ಕರ್ಯಾರ ಮಿಕ್ಸಿಡ್ ಪಾಡ್ಕ ಉಂದು ಚೂರು ನೀರುಳ್ಳಿ ಐಕ್ಲ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಚೂರು ಬೆಳ್ಳುಳ್ಳಿಲ ಇಡಿಯೇ ಪಾಡೊಡು ಎಡ್ಡೆ ಆಪುಂಡು. ನಾನಪಗ ಜನರೇಟರ್ ಸ್ಟಾರ್ಟ್ ಮಲ್ಪುಗ ಡೊಯ್ ಡೊಯಿಂದ್ ಕೆಬಿ ಚೂರು ಮುಚ್ಚೊನ್ಲೆ ಜನರೇಟರ್ ಸ್ಟಾರ್ಟ್ ಆಪುಂಡು ಇತ್ತೆ ತೂಲೆ. ಓಕೆ ಸ್ಟಾರ್ಟ್. ಇಂಚನೆ ತಿರ್ಗಂಡ ಮುಚ್ಚಿ ರಟ್ಟಂಡ ಬೊಕ್ಕ ಎನ್ನ ಮೇಲ್ ಪೂರ ನಾನ ಅದೇನು ನೀರುಳ್ಳಿ ಮುಂಚಿ ಟೊಮೆಟೊ ಪೂರ ಮುರ್ದಿತ್ತು ನಾನ ಕಾಯರ ದೀಕ ಪಾತ್ರ ಅವೆಕ್ ಚೂರು ಎಣ್ಣೆ ಮಲ್ ಪಾಡ್ದು ಚೂರು ಫ್ರೈ ಮಲ್ಪರ ಉಂಡು ಫಸ್ಟಿಗೆ. ಅದಕ್ಕೆ ಚೂರು ಎಣ್ಣೆ ಪಾಡಿಯೆ ಚೂರು ದೆನ್ನೆ ಇಂಚಿನಪ್ಪ ಅಯ್ಯಯ್ಯೋ ಪುದರ್ಲ ಮರಪುಂಡು ಮಾರೆ ಸಾಸಿವೆ ಸಾಸಿವೆ ಅವೆನ್ ಚೂರು ಪಾಡ್ದು ಐಕ್ ಚೂರು ಒಂಜಿ ರಡ್ಡ್ ಮೂಜಿ ಬೊಳ್ಳುಳ್ಳಿ ಗುದ್ದುದು ಪಾಡೊಡು ಐನ್ಲ ಪಾಡ್ತೆ ಗುದ್ದುದು. ಬೊಕ್ಕ ಒಂತೆ ಉಂದು ಬೇವು ಸೊಪ್ಪು ಬೇವು ಸೊಪ್ಪು ಒಂತೆ ಪಾಡಿಯೆ ಅವುಲ ಚೂರು ಬೆಚ್ಚ ಆವಡ್ ಚೂರು ಫ್ರೈ ಆನಗ ಐಕ್ ನೀರುಳ್ಳಿ ಪಾಡಿಯೆ. ನೀರುಳ್ಳಿ ಇಡೀ ಇಡಿ ಉಂಡು ಒಂಚೂರು ಪೊಡಿ ಮಲ್ಪುಗ ಗುದ್ದು ಗುದ್ದು ಅಡಿಗೆ ಫ್ರೈ ಆನಗ ಬುಡ್ಪುಂಡು ಅವೆ ಸಾಲು ಬುಡನಗ್ಲಿಕ್ಕೆ ಚೂರು ರಡ್ಡ್ ರಡ್ಡ್ ಪೆಟ್ಟು ಕೊಡೋದು ಅವಾಗ ಬುಡ್ಪೇರು. ಸರಿ ಯಾವ ಬತ್ತುಂಡು ಚೂರು ಅಂಚನೆ ಬೆಚ್ಚಾವಡ್ ದಿಂಜ ದೀರೊಡ್ಚಿ ಲೋ ಫ್ಲೇಮ್ ಉಂಡು ದೀಡ್ದನ ಆತೆ. ನಾನ ಚೂರು ನಾನ ಅವೆಕ್ ಟೊಮೆಟೊ ಟೊಮೆಟೊ ಒಂಜಿ ಟೊಮೆಟೊ ಪಾಡ್ದೆ ಆತೆ ಜಾಸ್ತಿ ಪಾಡ್ತಿಜಿ. ಟೊಮೆಟೊಗ್ ಚೂರು ಉಪ್ಪುಲ ಪಾಡ್ಕ ಉಪ್ಪು ಪಾಡಿಯೆ ನಾನು ಉಪ್ಪು ಪಾಡ್ದು ಚೂರು ಅಂಚನೆ ಬೆಚ್ಚಾವೊಂದು ಇಪ್ಪಡು. ಅವು ಉಂದು ಆಂಡ್ ಸಾಧಾರಣ ಬೆಚ್ಚ ಆಯಿನ ಬೊಕ್ಕ ಕಡೆ ಕಡೆಯಿನ ಅರೆಪ್ಪುನು ಪಾಡಿಯೆ. ನಾನೇ ಅರೆಪ್ಪು ಪಾಡ್ದು ಚೂರು ಉಂದು ಇಪ್ಪಡು ಅರೆಪ್ಪು ಅರೆಪ್ಪು ಚೂರು ಬೆಚ್ಚ ನಾನ ಚೂರು ಬೆಚ್ಚ ಆವಡ್ ಬೆಚ್ಚ ಆನಗ ಐಕ್ ದುಂಬೆ ಚೂರು ಮಂಜಲ್ದ ಪೊಡಿ ಬುಕ್ಕಲ ಮಂಜಲ್ದ ಪೊಡಿ ಮೀನುಗ್ ಪಾಡ್ನ ಎಡ್ಡೆಗೆ ಆತ ಅಂಚ ಐಕ್ ಚೂರು ಬೊಕ್ಕಲ ಚೂರು ಪಾಡಿಯೆ ನಿಕುಲು ಲೆಕ್ಕದ ಪಾಡ್ಲೆ ಅಂಚ. ಉಂದು ಬೆಚ್ಚ ಒಂದು ಬತ್ತುಂಡು ಏನು ಫಿಶ್ ಮಸಾಲೆ ಇಜ್ಜತ ಅವೆಕ್ ಮಾಂತಲ ಆಪುಂಡು ಎನ್ನ ಪೂರಲ ಒಲಿ ಚಿಕನ್ ಉಂದು ಸುಕ್ಕ ಮಸಾಲ ಎಕಡ್ತ ಚಿಕನ್ ಮಸಾಲ ಪೂರ ಪಾಡಿಯೆ ಒವು ಪೂರ ಮಸಾಲೆ ಉಂಡು ಪೂರ ಪಾಡ್ಲೆ ಗರಂ ಮಸಾಲೆ ಬೇತಲ ಇತ್ತುಂಡ ಪಾಡ್ಲೆ. ಅವು ಚೂರು ಬೆಚ್ಚ ಒಂದು ಬತ್ತುಂಡು ಅವ ಕೊದಿಂಡು ಕೊದಿನಾಗ ನನ ಮೀನುನು ಬುಡ್ಕ ಸ್ವಿಮ್ಮಿಂಗ್ ಮಲ್ಪಡು ಅವು ಅಲ್ಪರ್ದು ಸುದೆರ್ ಪದ ಉಂದು ಕಡಲ್ತು ಪದ ಆತುಂಡು ನನ ಅಂದೆಟ್ ಅರೆಪ್ಪುಡು ಸ್ವಿಮ್ ಮಲ್ಪಡು ಐಕ್ ಸ್ವಿಮ್ಮಿಂಗ್ ಪೂಲ್ ದ ಲೆಕ್ಕ ಅಂಚ ಬುಡೊಂದುಲ್ಲೆ. ನನ ಐನ್ ಸ್ವಿಮ್ಮಿಂಗ್ ಮಲ್ಪರ ಆಡೆಗ್ ಮೆದುಕುಜಿ ಅವ್ಲೆ ತುಲೆ ಸ್ವಿಮ್ಮಿಂಗ್ ಮಲ್ತೊಂದುಂಡು ಮೀನು ಅಂಚ ಮೈಪಡ್ ತುಕ ಅವು ಚೂರು ಅಲ್ಪಡ್ತ ಆಡೆಗೆ ಅಂಚ ಎಕಡೆನ್ ಮಲ್ತ್ರೆ ಅಲೆಗನ್ಲ ಆಪುಂಡು ಇಜ್ಜಂದಂಡ ಚೂರು ಕೈಲಿ ಪಾಡ್ದ್ ಮೆಲ್ಲ ತಿರ್ಗಂಟೆ ಅವು ಚೂರು ಕೊದಿಯೊಂದು ಬತ್ತುಂಡು. ನನ ಪಾಸ ಚೂರು ಮಸಾಲೆ ಕಡೆ ಚೂರು ಪಾಡ್ದನತ ನನ ಪಾಸ ಪಾಡಿಯ ಏನು ಚಿಕನ್ ಮಸಾಲೆ ಪಾಡ್ದನ ನಿಕಲ್ಟ ಫಿಶ್ ಮಸಾಲೆ ಇದನ್ನ ಪಾಡ್ಲೆ. ಬೊಕ್ಕ ದಾದ ಪಂಟ ಎನ್ನ ಕಜಿಪು ಆವೊಂದು ಬತ್ತುಂಡು. ನಿಕ್ಲು ಏರ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಐನ ರೈಟ್ ಸೈಡ್ ಒಂಜಿ ಗಂಟೆ ಬಟನ್ ಉಂಡತ ಬೆಲ್ ಐಕಾನ್ ಐಕ್ಲ ಒತ್ತುಲೆ ಅಪಗ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು. ಎನ್ನ ಮೀನ್ ರೆಡಿ ಆವೊಂದು ಬತ್ತುಂಡು. ಬೊಕ್ಕ ಏರ್ನ ಫ್ರೆಂಡ್ಸ್ ನಕ್ಲೆ ಇತ್ತಿನ ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನನ ಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡ್ಕ ಆತನಗ ಮೀನು ಕಜಿಪು ರೆಡಿ ಆಪುಂಡು. ನೆಕ್ಸ್ಟ್ ಲ ವೀಡಿಯೋ ಮಲ್ತೊಂದು ಇಪ್ಪೆ ಇಂಚನೆ ನಿಕ್ಲು ಸಪೋರ್ಟ್ ಮಲ್ಪಲೆ, ಶೇರ್ ಪೂರ ಮಲ್ತುದು ತೂಲೆ ಸೂಪರ್ ಆದುಂಡು ಮೀನು ಕಜಿಪು. ನಾನ ಗಟ್ಟಿ ಮನಸ್ಸು ಮಲ್ಪುಣ ಅದು ಮನಸ್ಸು ಮಲ್ತದೆ ಅಂದು ಮುರಣಿತಾವ ವೀಡಿಯೋ ಇನಿತತ್ತು ಸುಲೆ ಸೂಪರ್ ಆತುಂಡು ಮಾತ್ರ ಕಜಿಪು ಕೆಂಪು ಕೆಂಪು ಆತುದುಲೆ. ಅಪಗಂಡ ಸೂಪರ್ ಆಯಿನ ಒಂಜಿ ಮೀನ್ತ ಕಜಿಪು ರೆಡಿ ಆತುಂಡು ಬಂಗುಡೆ. ನನ ನಿಕ್ಲ ಒಂಜಿ ಮಲ್ಪಲೆ ಯಾನ್ ಮಲ್ತುನ ಲೆಕ್ಕಟ್ ಇಂಚನೆ ಟ್ರೈ ಮಲ್ಪಲೆ. Thank you, bye bye.